ಸಿರಿನಲ ಬಾಲಕಾಂತನ ಅಲ್ವನಲ ಸಂಬಂಧ ಅಲ್ಪ ಕಡ್ಡಿಂಡು ಬಾಲಕಾಂತನ ಬುದ್ಧಿ ಎಡ್ಡೆ ಇಚ್ಚಿ ದಯಪಂಡ ಸೂಲೆಕಾರ್ಗೆನಿ ಮಲ್ದನೆ ಅವಳು ಬಸಲೂರು ಪೇಂಟೆಡ್ ಸೂಲೆ ಸಿದ್ದುನ ಅರಮ್ಮನೆಡು ಅಲೆಗೆ ಸಿದ್ದಪ್ಪೆ ಪುಟ್ಟುದು ದೇವ್ರ ಪಂಡ ಇಂಬ್ಯಾಡ್ದಾತರ ಏರಿ ಬಸಲೂರು ಬಾಲೆಕಾಂತ ಅಲ್ವಾಡ್ದಾತರ ಅಲ್ಪ ಗುಬ್ಬುದು ಸೊರ್ಕುದು ಇತ್ತಿನ ಅಂಚಿತ್ತಿನ ಬಾಲೆಕಾಂತನ ಅಲ್ವಿ ఆయన అరమ్మనే ఏతుల మల్ల ఇప్పాడు ఏతు మల్ల జనానే అండాల మల్దును దురుబుద్ధి మల్తను దురుబుద్ధి ಅತ್ತ ಆ ದುರುಬುದ್ಧಿ ದಾತರ ಸಿರಿನು ಬಂದಿದ ಬಾಯಕೆಗೆ ದೇವದನ ಸೀರೆನು ಆಲು ಏತಲ ಹಠ ಕಟ್ಟಡಿಯ ಬೊಕ್ಕೊಟ್ಟಿ ತಾಜೆ ಪೋಪುನಲಾಡು ಅಲ್ಲಿ ಬೊಕ್ಕೊಂಜಿ ಇಲ್ಲದಲಾಡು ಏತಲ ಹಠ ಕಟ್ಟಡ ಅಜ್ಜಿರಾಯಡ ಪಂತು ಜೀರ ಸೀರೆ ನೀರೆಗಳ ಸೋಜವರೆ ಬಲ್ಲಿ ಏರ್ನಲ್ಲಿ ಇಲ್ಲಡೆ ಪೋರೆ ಬಲ್ಲಿ ಈ ಪತ್ತೊಂದು ಬಸಲೂರಿಗೆ ಪೋಡು ಎರೆಗಳ ಸೋಜ ಒಂದೆ ಕಲ್ಲ ಕಲೆಂಬಿಡಿ ಜೀವಡು ಸತ್ಯನಪುರದ ಅಜ್ಜೀರ್ ಪಂತು ಜೀರ ಇಂಬಿ ಹಾಲು ಬಲ್ಲಿ ಪೇರು ಪರ್ಲಿ ದುಂಬರಪ್ಪಡು ಗಾಲಿ ಬೀಜಾಡಂದು ಪಂಡಿ ಬಿಟ್ಟಕ್ಕೆ ಆ ಹಾಲ್ನಿಲ್ಲ ಅಗ್ಗೆ ಪೂಜೆನು ಆಯ್ ದುಂಬುಡ್ದು ಬೊಕ್ಕ ಪೂ ಒಂದಿಸ್ತೇನೆ ಪೋಯಿ ದುಂಬುಡ್ದು ಬೊಕ್ಕ ಆಯ್ ಸೂಳೆಗಾರಿಗೆ ಮಲ್ದನೆ ಆಯ್ತು ಅಲ್ನೊಟ್ಟಿಗೂ ಆಯ್ ಶಾಲೆ ಪೋನಾಗನೇ ಶುರು ಮಲ್ದನು ಬಸಲೂರು ಪೇಟೆದ ಸೂಲೆ ತಿದ್ದುನ ಒಟ್ಟಿಗೆ ಆಯ್ತಾ ಅಂಚ ಆಯ್ಗೆ ಎಂಚಿನ ಪಂಡ ಮದ್ಮೇನೆ ಹಿಡ್ದು ಬೊಕ್ಕ ಹಿಂಗೆ ಪೋಯಿಜೆಂದ ಅಲ್ಲಿಗೆ ಒಂಜಿ ಛಲ ಆಯಿತ್ತಂಡು ಇಮ್ಯಾನ ಒಂಜಿ ಬಲೆಟ್ಟು ಪಾಡೋ ನೋಡೊಂದು ಅಲ್ಪಡ್ದು ಬಂಜಿದ ಬಾಯ್ಕೆ ದೇವ್ದನ ಸೀರೆನ ಎಪ್ಪ ಹಾಲು ಸುತ್ತಿಯೋಲ ಆಯ ಪಂಡದಾಡು ಪನಂದಾಡು ಹಾಲು ತುತ್ತದ ಇನ್ನು ಗರಿಗೆ ಮಾಸ ಆಯ್ಜೋಲ ಅವೇನು ಸಿರಿಗು ಕೊರ್ನಾಗ ಸಿರಿಗು ಕೂಡ ಬರಂದೆ ಕುಳ್ಳುಂಡ ಬರ್ಪುಜ ಏರೆಗಳ ಬರ್ಪುಂಡು ಬೊಕ್ಕೊರಿ ತುತ್ತಿನ ಸೀರೆನ ಬಂಜಿದ ಬಾಯ್ಕೆ ಕೊರ್ಪುನಂಡ ಓಲಂಡಲ ಉಂಡ ಇತ್ತೆ ಬಂಜಿನ ಹಾಕಲಿ ಪೋದು ಸೀರೆ ದಿತ್ತು ಪತ್ತಂ ಬರ್ಪೇರು ಆಂಡ ದುಮ್ಮುಡು ಸಾಧಾರಣ ಎಂಕಲ್ನ ಒಂದು ಹಿಡಿದಿಲ್ಲ ಎಂಗ್ಲೆಡ್ ದುಮ್ಮದಾಗಲುಂಡೆ ಎಕ್ಕಲ್ನ ಒಂದು ಇಟ್ಟಲ್ಲ ಅವು ಸೀರೆ ಪೋದು ದಿತ್ತದ ಕನತಂಡ ಅವು ಬಂಜಿನ ಅಲೆಗೆಲ್ಲ ಸೋಜಾವರ ಹೆಜ್ಜಿ ಇಲ್ಲದ ಅಗಲೆಗೆಲ್ಲ ಸೋಜಾವರ ಹೆಜ್ಜಿ ಅಕುಳು ಏರು ಅಡೆ ಪೋದು 19 ಆ ಕೂಡಲೇ 19 ಪಿಟಿಗೆಡಂಡಲ್ಲ ದೀದು ಬಂದವತ್ತು ಮಾತದು ಆನಿ ಬಾಯಕೆದ ಆನಿ ಪೂ ಸೀರೆ ಕೊಟ್ಟು ನಂಗೆ ನೆದ್ದಿರ್ತದ ಕನೋಡು ಒಂದು ಬೇಸಾಗಿರಲ್ಲ ತುತ್ತಿನ ಸೀರೆನ ಸೀಳಿದಿತ್ತುಂಟಿರ್ತಾ ಇರಲಾರ ವಿಜತ ಆಗೋಸ್ಕರಗೂ ಐಡಿದ ಬೊಕ್ಕ ಆತು ಸಮಾಧಾನ ಅಂಡಲ ಪೆದ್ದುನ ಪೊರ್ತುಡು ಆ ಸೀರೆನು ಕೊರಪನ ಬಗಾರು ಉಗುಡೋಡು ಇಸ್ತೇರಡಲ್ಲ ಸಿರಿ ಕುಮಾರನ ಪೆದ್ದುನ ಟೈಮುಡು ಮೂಜಿ ಓಲೆ ಕಡಬಿಡುದು ಜೇರ ಕಣಜಾಗಿ ಮೂಜಿ ಓಲೆ ಕಡಬಿಡು ಜೇರ ಆರು ಕಟ್ಟದ ಬಲ್ಲಡು ಕಾಯಿನಾಗ ನೇಲೆದ ಬಲ್ಲಡು ನೇಲೊಂದು ಇಸುದು ಮೂಜಿ ತಾಯಿ ಪಂಡ ಆರೆ ಕಂಡಂಜನ ಪ್ರೀತಿ ಹಾಲು ಎಂಚಿನ ಮಲ್ದೂರು ಪಂಡದಾರೆ ಗೊತ್ತುಂಡತ್ತ ಸೂಲೆ ಸಿದ್ದು ಈನ ಮಲ್ದು ಒಂದು ಗೊತ್ತುಂಡತ್ತ ಆಂಡಲಾರಿಗೆ ಕಂಡಂಜನ ಒಂಜಿ ಪ್ರೀತಿ ಪೋಪುಂಡ ಪೋಪು ಜತ್ತ ಕುಮಾರಿ ಭೂಮಿ ನಾನು ಬರೋಡಂಡ ಕೈಪತ್ತದನ ಕಂಡಂಜನ ಮೋನೆಡ್ಸು ಓಡುಂದ ಆಯಗೆ ಮೂಜಿ ಓಲೆ ಕಡಪಡದನತ್ತ ಆಯೆ ಸಿರಿಗೆ ಕೈ ಕೊಡ್ತೇಡ ಆಯೆ ಕಂಡಂಜ ಅಂದಂಡ ಮೂಜಿ ಓಲೆ ಹಿಡ್ದು ಒಂಜಿ ಓಲೆ ಗಂಡಲ ಆಯ್ ಬಹುದು ದುಡ್ಚ ಆಯ್ ಬತ್ತೇನೆ ಬತ್ತು ಜೇತ ಆಗೋಸ್ಕರಗೂ ಐಡಿದ ಬೊಕ್ಕ ಆರು ಪೆದ್ದಿಯರು ಸುಕ್ಕೊಟ್ಟಾಡು ಕಷ್ಟೋಡಾಡು ಆರು ಪೆದ್ದುದೀರು ಕುಮಾರಿ ಭೂಮಿ ಜನನೋಗಬಹುದೇರು ಅಜ್ಜರು ಸೈನಾಗ ಅಜ್ಜರು ಸೈತೇರು ಅಜ್ಜರನ್ನ ಪುನಃ ದಿಪ್ಪೋಡು ನಾನು ಸತ್ಯನಪುರಗೂ ಎನ್ನ ಪುನಃ ಯಾನ್ಸಿನ ಪುನಃ ಕಾಲ ಹೋದುಂಡು ಈರು ಬರೋಡು ಅಡ್ಜೆ ಮೂಜಿ ಓಲೆ ಕಡಬುಡಿ ಇರತ್ತ ಮೂಜಿ ಓಲೆ ಹಿಡಿದು ಒಂಜಿ ಓಲೆ ಗಂಡಲ ಅತ್ತಂಡ ಕಂಡಂಜೆ ಬತ್ತೇನೆ ಅತ್ತಂಡ ಮಾಮಿ ಬತ್ತೋಲ ಸಂಕಾರ ಪೂಂಜಿ ಬತ್ತೋಲ ಅಲ್ಲಿ ಮಾಮಿ ಅತ್ತ ಬಸ್ಜಿರತ್ತ ಅವು ರಡ್ಡೆ ಸಂಬಂಧ ಆ ಬೇನೆ ಏ ಪಂಡಲ ಪೂಪುಣ ಪೂಪು ಜತ ಹಿಡಿದು ಬೊಕ್ಕ ಅವು ರಡ್ಡಾಂಡು ಆಯೆ ಓಲೆಗೆಂಚೆಲ್ಲ ಬತ್ತು ಜೇತ ಆಯ್ ಸೂಡೋಡು ಬಿಟ್ಟದನೆ ಸೂಡೋದನ್ನು ಸಿಟ್ಟಿ ಬಗ್ಗೆ ಶಂಕರಲ್ವಿ ಸತ್ಯನಪುರದ ಪಾಲು ಪಂತೆ ಮೂಜಿ ಸತ್ಯ ಕೊನೊತ್ತಿ ದುಂಬು ಅದ್ದೆರಡ ಪೋರಿದು ಪೊರ್ಮುದು ಐಡಿದ ಬೊಕ್ಕ ಇಂಬಿ ಸಿರಿನ ಮಾನ ಮರ್ಯಾದಿನ ದಿಪ್ಪೊಡುಂದತ್ತ ಇಂಬಿ ಬಸಲೂರು ಬಾಲೆಕಾಂತನಲ್ವಿ ಅಡಿಗೆ ಶಂಕರಲ್ವಿ ಇತ್ತನಡೆ ಪೂದಾಯಕ ಪಂಡುಗೂರ್ನಿ ಪಂಡುಗೂರ್ದು ఆయన ಕಡಪುಡ್ದುನು ఆయన ಕಡಪುಡ್ದುಲ್ಯ ಕೈ ಬರ್ತದನ್ನ ಕಂಡಜ್ಞ ಇಂಬ್ಯಾಗ ಕೈ ಕರು ಬೇನೆ ಅದು ఆయన ಕಡಪುಡ್ದುನ ದಾಯಿ ಪಂಡ ಮೂಲು ಮರ್ಯಾದೆ ಉಲ ಹಿಡ್ದು ಸಿರಿ ಅಡಾಲ್ತೆ ಏಟ ಪಿಜಾ ಹಿಡ್ದು ಇಂಬಿ ಅಡಾಲ್ತೆ ಸುಯ್ಯಂಡ ಮುಕ್ಲೆ ಒಂಜಿ ಕಟ್ಟದು ಕೊರೋಲಿ ಎತ್ತ ಅಂದು ಕಂಡ ಜನ
ಪಿರ್ಸಾದಿಗೆದ ಒಂದಿಟ್ಟು ಆಯ್ನ ಗಡ ಬಿಡ್ದಂತಾರೆ ಅಂಚಿನ ಪೊರ್ತುಡಾರು ಸತ್ಯನಾಪುರ ಬುಡ್ದು ಬಾರೆ ಕಾಲ ಬತ್ತನತ್ತ ಸಿರಿಗೆ ಕೈ ಬತ್ತದನ್ನ ಕಂಡಂಜಂಗೆ ಮರಳು ಶುರುವಾಗಿ ನೀಡಿದಾತರ ಆಗ ಮರಳ ತಂಡಾಯ ಅಂಚ ಮಲ್ಪೇನ ಕೈ ಬತ್ತದನ್ನ ಕಂಡಂಜಿ ಮಲ್ಪ ಜೇತ ಅಂಚ ಆಯ್ ಸತ್ಯನಾಪುರ ಸಿರಿ ಬುಡ್ದು ಬೋರೆ ಕಾರಣ ಎಂಚಿನ ಪಂಡ ದಿಕ್ಕು ಮುಡಿದು ಆಯ್ ಸೂಡೋದನ್ನು ಸಿಟ್ಟಿ ಮಗಿ ಸಂಕರಳು ಬೇಡಿ ಬತ್ತನ ಹಿಡಿದ ಆ ಥರ ಸತ್ಯನಾಪುರನು ಪೊತ್ತಾದ ಸುಡುಸುಕಾರಿ ಮಾಡ್ತದೆ ಕೈ ಬತ್ತದನ್ನ ಕಂಡಂಜಡ್ದ ಹತ್ರ ನೀ ಸಿರಿ ಪಿದಡ್ರೆ ಕಾರಣ ಸತ್ಯನಾಪುರ ಹಾಲಾದ ಪೋರೆ ಕಾರಣ ಬಸಳೂರು ಬಾಳೆಗಾಂತ ಅಲವಾಡ್ದ ಹತ್ರ ಆರ್ಯಬನ್ನಾರು ಸತ್ಯನಾಪುರದ ಅಜ್ಜಿರಿ ಪುತ್ರಬನ್ನಯ ಬಸಳೂರು ಬಾಲೆಕಾಂತ ನಾಲ್ವಿ ಆ ಪೊರ್ತುಡು ಸಿರಿನ ಅಂಚಿನ ಸತ್ಯಮಾಲಕ್ಕಂದ ಸಿರಿಯಾರು ಭೂಮಿ ಉಡೆದು 14 ಸೆಲೆಕಲ್ಲು 14 ಪಡೆಕಲ್ಲು ಉಡೆರ್ದು ಬತ್ತನಂಚಿನ ಸಿರಿಗೆ ಇಮಿ ಜೋಗದ ಮನಸ್ಸಿ ಬಸಳೂರುಡು ಅಪ್ಪನ ಬಂಜಿಡು ಜನನ ಬೋಧನೆ ಆರು ಸತ್ಯುಡು ಉತ್ಪನ್ನ ಆತನಾರು ಅಂಚಿನ ಸಿರಿಗೇ ಇಮಿ ಆತ ಕಲ್ಪ ಕೋಮಟ್ಟಿಗೆ ಕಟ್ಟದನಯೇ ಇನಿ ಆ ಬರೀಕ್ ಸಂಬಂಧ ನಡತಂಡ ಆ ಬರಿತಾಯಿ ಪೊನ್ನನ ಕುಣಿನಿ ತೂವೇನ ತೂವಯ್ಯತ್ತ ಆಯ್ತು ತೂಪುಜಿ ಪನ್ಪುನ ಗೋಸುಗಾರ ಹೋಗಿ ದಯಪಂಡ ಆರ್ಯ ಬನ್ನಾಗಲೇಗಲ ಪುತ್ರ ಬನ್ನಾಗಲೇಗಲ ಸಂಬಂಧ ಆರ್ಯ ಬಲ್ಲಿ ಆಂಡ ಗಡ್ಪಂದು ಖಂಡಿತ ಆಗೋಸ್ಕರ ಸಲಾದು ಅಕ್ಕಲ್ನ ಬರಿ ಬಂದರೆ ಒಂಜಿ ತೂಡೆ ಆಯ್ ಬೊಕ್ಕ ಏತು ಪುಂಡುಲೆಲ್ಲ ಕನಾವೆ ಮದ್ಮೆವೆ ತೂವೇ ಸುಧರ್ಪೆ ಅಂಡ ಆರಡ್ಡು ಬರೀಕ್ ಸಂಬಂಧ ಖಂಡಿತ ಗಡ್ಪುಚಿ